ಹಾಯ್, ಯಾನ್ ಮಲ್ಲಿಕಾ. ಯಾನಿಗಲೆಗೊಂಜಿನಿ ಸ್ಪೆಷಲ್ ರೆಸಿಪಿ ತೋಜೊಂದುಲ್ಲೆ. ಓಲ ವಸ್ತು ದಕ್ಕೊಡ್ದು ಮುನಿಗುಲು ವರ ಇಂಚ ಟ್ರೈ ಮಲ್ತುಲೆ ಇಂದು ರೆಸಿಪಿ ಮಲ್ತುಲೆ ಏತ್ ಟೇಸ್ಟ್ ಆಪುಂಡು ಅದ ಇನ್ವರ್ನಿಗುಲು ಒಂದು ದಕ್ಕರೆ ಬಲ್ಲಿ ಇತ್ತುಂಡು ಎಂಕುಲು ಇದ ಮುಟ್ಟ ದಕ್ಕದ ನನ್ನ ನೆಕ್ಸ್ಟ್ ನೆತ್ತ ರೆಸಿಪಿ ಮಲ್ತದೆ ತಿನ್ಪ ಪಂದೆನ್ನುಂಡು ಅಂಚಿನ ಒಂಜಿ ರೆಸಿಪಿ ಉಂದು. ಬೊಕ್ಕ ಎನ್ನ ವಿಡಿಯೋ ತೂಪಿನಕುಲು ಒಂಜಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇತ್ತೆ ಒಂದು ರೆಸಿಪಿ ನಾನು ಎಂಚ ಮಲ್ಪುನ್ ಪಂದ್ ಪನ್ಪೆ. ಐಕಿತ್ತೆ ಫಸ್ಟ್ ಒಂಜನ್ನು ತೂಬ್ಗೆ ತೊಂದೆ ಐಕ್ ಪಾಡೋಡ್ ದುಂಬು ಇಂಚ ಒರಿ ದಿನ ರೈಸ್ ಇಪ್ಪುಂಡತ್ತೆ ದುಂಬು ಒರಿ ದಿನ ಒಂದು ಬೊಳಂತೆದ ರೈಸ್ ಬೇತ್ ಪೊತ್ಲಕ್ ಆತನ ಅಂಚ ಒಂದು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತುನ್ವೆ. ಒಂದಿನ ಗ್ರೈಂಡ್ ಮಲ್ದಿನ ರೈಸನ್ನು ನೆಕ್ ಪಾಡೊಂದುಲ್ಲೆ. ಏಪಲ ನಿಕುಲು ರೈಸ್ ಜಾಸ್ತಿ ಅದು ಒರಿದಿತ್ತಂಡ ಉಂಡ್ರೆ ಕೂಡ ರಾಪು ಜಂಡ ಇಂಚ ಟ್ರೈ ಮಲ್ಪಲೆ. ಒಂದಿನ ಪಾಡ್ದು ಗೆತ್ತೊಂಡಾನೆ ನಮ್ಮ ಕುಡೊಂದು ಸರ್ತಿ ಬೊಳಂತರಿನ ಬೇಯ್ ಪಂಡ ಬೊಕ್ಕಲ ಜಾಸ್ತಿ ಬೇಯ್ತ್ ಪೋದಿಪ್ಪುಂಡು. ಇತ್ತೆ ಉಂದು ಏನ ಪಂಡ ಪೇರ್ಗೆತ್ತು ದೀತಿನ ತಾರಾಯಿ ತಾರಾಯಿದ ಕೂರಿಪ್ಪುಂಡತೆ ಒಂದು ಒಂದೆಟ್ ಡೆಸಿಕೇಟೆಡ್ ಕೊಕೊನೆಟ್ಲ ಮಲ್ಪರಪ್ಪುಂಡು. ಒಂದಿನ ನುಂಗರ ದಿಂಡ ಇಚ್ಚಿಂದಾಂಡ ಇಂಚ ಟ್ರೈ ಮಲ್ತುಲ್ಲ ತೂಲೆ ಒಂದಿನ ದಕ್ಕೊಡ್ಸಿ ಏಪಲ ಇಂಚಾರ ಟ್ರೈ ಮಲ್ತು ತೂಲೆ. ಇತ್ತೆ ಪೇರ್ಗೆತ್ತಾದ ಆಯ್ತಾ ತಾರಾಯಿದ ಪೂ ಒರಿದಿನೆಲ್ಲ ನೆಕ್ಕೆನ್ ಪಾಡೊಂದುಲ್ಲೆ. ನೆಟ್ಟು ಚುರ್ಲ ಪಸೆ ಇಜ್ಜಿ. ನೆಕ್ಸ್ಟ್ ಪಾಡೊಂದುಲ್ಲೆ ಗ್ರೇಟ್ ಮಲ್ತಿತ್ತಿನ ಬಟಾಟೆ ಒಂದು ಪಜ್ಜಿ ಬಟಾಟೆನ ಗ್ರೇಟ್ ಮಲ್ತದ ನೀರಿಗೆ ಪಾಡ್ದೀತ ಇಜ್ಜಿಂದಾಂಡ ಕಪ್ಪ ಆಪುಂಡು. ಅಂಚನೆ ಕಲರ್ ಚೂರ್ಲ ಚೇಂಜ್ ಆಪುಜಿ. ಇತ್ತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ನೆಕ್. ಬೊಕ್ಕ ಕಟ್ ಮಲ್ತಿತ್ತಿನ ಶಿಮ್ಲಾ ಮಿರ್ಚಿ. ಶಿಮ್ಲಾ ಮಿರ್ಚಿ ಲಂಚನೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಓ ರೆಸಿಪಿಗೆ ಪಾಂಡಲ. ಮತ್ತೆ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ. ಕಟ್ ಮಲ್ತಿತ್ತಿನ ಬೇರ್ ಸೊಪ್ಪು ಇತ್ತೆ ಇಡಿಯಾಗೆ ಅವೆಲ್ಲ ಕಟ್ ಮಲ್ತಿದ್ದೆ ಅಂತೆ ಪಾಡೊಂದುಲ್ಲೆ. ಕೈಟೆ ಸಣ್ಣ ಸಣ್ಣ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ ನೆಕ್. ಯಾನ್ ಮಾತ್ರ ನೆಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದಿಜಿ. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್. ಇತ್ತೆ ನೆಕ್ ರುಚಿಕ್ ಬೋಡಾಯಿನತ್ತು ಉಪ್ಪು ಪಾಡುಂಡೆ. ಮಂಜಲ್ದ ಪೊಡಿ ಒಂಜಿ ಅರ್ಧ ಚಮಚದಾತ್. ಬೊಕ್ಕ ಖಾರಕ್ ಬೋಡಿತ್ತಿನತ್ತ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಕಾಯಿ ಮುಂಚಿಲ ಕಟ್ ಮಲ್ತ್ ಪಾಡ್ದೆ ಅನ್ನಿಕ್. ಬೊಕ್ಕ ಬಳಿ ಸೂಪ್ ಪಾಡೊಂದುಲ್ಲೆ ಒಂದು ಟೇಸ್ಟ್ ಎಡ್ಡೆ ಆಪುಂಡು. ಒಂದು ಇಜ್ಜಿಂದಾಂಡ ಜೀರೆಲ್ಲ ಪಾಡೊನುಲಿ. ಒಂದು ಈತೆನ್ ಸರಿಯಾದ್ವರ ಮಿಕ್ಸ್ ಮಲ್ತೊನ್ವೆ. ಒಂದನ್ನು ಮಿಕ್ಸ್ ಮಲ್ತಿಗೆ ತೊಂದೆ ಲೈಕ್ ಮುಂಚಿದ ಪೊಡಿ ಮಂಜಲ್ ಪೂರ ಪಾಡ್ದು ಅಂಚ ಕಲರ್ಲ ಲಾಯ್ಕೊಂಡು ನೆತ್ತ. ಇತ್ತೊಂದು ಮಿಕ್ಸ್ ಮಲ್ತಿದ್ದೇನೆ ಕಿಂಜ ಕಿಂಜ ಟಿಕ್ಕಿ ಮಲ್ತಿಗೆ ನೋಡು. ಇಂಚ ಒಂಜಿ ಗೋಲ್ ಮಲ್ತದು ಕೈಟೆ ಇಂಚ ಪ್ರೆಸ್ ಮಲ್ತದು ಟಿಕ್ಕಿ ಮಲ್ಪೊಡು. ಒಂದು ಶಾಲೋ ಫ್ರೈ ಮಲ್ಪೊಡು ಮಸ್ತ್ ಎಡ್ಡೆ ಆಪುಂಡು. ಎಣ್ಣೆಲ್ಲ ದೀತ ಬೆಚ್ಚೋಗು ಇಂಚ ಟಿಕ್ಕಿ ಮಲ್ತದ್ಲಾಗೆ ತೊಂದೆ. ಇತ್ತೆ ಬೆಚ್ಚಾತಿ ನಿನ್ನೆಗೆ ಒಂಜೊಂಜಿ ಅದೇ ಪಾಡೊಂದುಲ್ಲೆನು. ನಿಕುಲು ಇಂಚವರ ಟ್ರೈ ಮಲ್ತದ್ದು ತೂಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ರೈಸ್ ತಲ ಎಡ್ಡೆ ಟೇಸ್ಟ್ ಇಪ್ಪುಂಡು. ತಾರೇದ ಪೂತಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಇಂಚನೆ ಇತ್ತು ಪಾಡ್ದಿಗೆ ತೊಂದೆ ಒಂಜಿ ಸೈಡ್ ಸರಿ ಕಾಯೋಡು ಕಾಯ್ದ ಬೊಕ್ಕ ಕೂಡ ಒಂದು ಸೈಡ್ ಟರ್ನ್ ಮಲ್ತ್ ಪಾಡೋಡು. ಸೊ ಒಂದು ಸೈಡ್ ಕಾಯ್ದನ್ನೇ ಕೂಡ ಒಂದು ಸೈಡ್ ಟರ್ನ್ ಮಲ್ತ್ ಪಾಡ್ದೆ. ಮೀಡಿಯಮ್ ಗ್ಯಾಸ್ ಹಿಡ್ದಿಲೆ ಅದಾಗ ಕರೆಂಟ್ ಉಚ್ಚಿ ಕಲರ್ ಎಡ್ಡೆ ಬರ್ಪುಂಡು, ಟೇಸ್ಟ್ ಎಡ್ಡೆ ಆಪುಂಡು, ಸರಿಯಾದ ಕಾಯ್ದಿಪ್ಪುಂಡು. ಅಂಚನೆ ಕುಡೊಂಜಿ ಸರ್ತಿದೆಲ್ಲ ಪಾಡ್ದೆ. ಒಂಜಿ ಸರ್ತಿ ಗೆತ್ತುದು ಇತ್ತೆ ಎನ್ನ ಟಿಕ್ಕಿ ರೆಡಿ ಆತುಂಡು. ಅಂಚನೆ ಟೊಮೆಟೊ ಕೆಚಪ್ ದೊಟ್ಟು ಮಸ್ತ್ ಮಸ್ತ್ ಟೇಸ್ಟ್ ಆಪುಂಡು. ನಿಕುಲು ಒಂದು ಖಂಡಿತ ಟ್ರೈ ಮಲ್ತುದು ತೂಲೆ. ನಿಕಲ್ನ ಎಂಚಾಂಡ್ ಪನ್ಲೆ ಕಮೆಂಟ್ ಮಲ್ಪುಲೆ. ಏನ್ ಮಲ್ದಿನ ಮಸ್ತ್ ಟೇಸ್ಟ್ ಆತುಂಡು. ಅಂಚನೆ ನಿಕಲ್ನ ಒಟ್ಟು ಪನೊಂದುಲ್ಲೆ. Okay bye.